ಓಕೆ ಓಕೆ ನೆಟ್ ಏತ್ ಜನಕ್ಕೆ ತುಳು ಲಿಪಿ ಗೊತ್ತುಂಡು ಹ್ಯಾಂಡ್ ರೈಸ್ ಮನ್ಪೊಳ್ಯ ಡಿಜಿಟಲ್ ಲಾವ್ ಒಂದು ಲಾವ್ ಅನ್ಮ್ಯೂಟ್ ಮಂತದ್ದು ಏತ್ ಜನಕ್ಕೆ ತುಳು ಲಿಪಿ ಗೊತ್ತುಂಡು ತುಳು ಲಿಪಿ ಬರವರ ಓದರ ಗೊತ್ತುಂಡು ಭುವನೇಶ್ವರಿ ಗೊತ್ತುಂಡೆ ಹ್ಯಾಂಡ್ ರೈಸ್ ಉಂಡು ಲತಾ ಕುಮಾರಿ ಓಕೆ ಯಾರು ಮಸ್ತ್ ಎಫರ್ಟ್ ಪಾಡುದಿಲ್ಲ ಡುಂಬುದಿಂಚಿ ಓಕೆ ಏತ್ ಜನ ಕಲ್ತಿದಾರೆ ಬಟ್ ಯೂಸ್ ಮನ್ಪರ ಗೊತ್ತಿಜ್ಜಿ ಓದರ ಗೊತ್ತಿಜ್ಜಿ ಬರವರ ಗೊತ್ತಿಜ್ಜಿ ಕಲ್ತರ್ ಟ್ರೈ ಮಂತಿಪ್ಪರ್ ಹ್ಯಾಂಡ್ ರೈಸ್ ಮನ್ಪೊಳ್ಯ ನಿಗ್ಲಿ ಬೇತೆ ಬೇತೆ ಮೂಲೋಡು ಪುಸ್ತಕಡ ಅಥವಾ ಬೇತೆ ಟ್ರೈನಿಂಗ್ ಅಥವಾ ಏನೇ ಕೆಲವು ಸರ್ತಿ ಮಸ್ತ್ ಕ್ಲಾಸ್ ಮಂತದೆ ವರ್ಕ್ಶಾಪ್ ಮಂತದೆ ಏರೆಗ್ ತುಳು ಲಿಪಿ ಕಲ್ತಿದಾರೆ ಬಟ್ ಓದರ ಕಾನ್ಫಿಡೆನ್ಸ್ ಇಜ್ಜಿ ರೈಸ್ ಮನ್ಪೊಡು ತೊಂದ್ರೆ ಇಜ್ಜಿ ಓಕೆ ಓದುದು ನಮ್ಮ ಪ್ರಯತ್ನ ಮಂತದ್ದು ಬತ್ತಜಿನಲ್ಲ ಇಸ್ ನಾಟ್ ತಪ್ಪುದಲ್ಲ ಇಜ್ಜೆಟ್ ವೆರಿ ಗುಡ್ ಆಕ್ಚುಲಿ ದಯಪಂಡು ನಮ್ಮ ನಿಗ್ಲಿನ ಮೆಮೊರಿ ಕರೆಕ್ಟ್ ಅದು ವರ್ಕ್ ಆವೊಂದು ಆತಣ್ಣ ನಿಗ್ಲಿ ಕಲ್ತದ ಮರತ್ತಾರನಲ್ಲ ಏನ್ ಪನ್ಪನ ಈ ಪೊರ್ತುಡು ಯು ಹ್ಯಾವ್ ವಂಡರ್ಫುಲ್ ಮೆಮೊರಿ ಅಪ್ಪನ ಓದು ನೀನು ಮರಪಡು ಪನ್ಪುಣ ಓಕೆ ನೆಟ್ ನಮ್ಮ ಒಯ್ನಿ ಕಲ್ಪರ ದುಂಬು ನಮ್ಮ ತೆರಿಯೋಣ ಮೇಯ್ನ್ ತೆರಿಯೋಣ ನಮ್ಮ ಮೆಮೊರಿ ಎಂಚ ವರ್ಕ್ ಆಪುಂಡದು ಓಕೆ ನಮ್ಮ ಮೈಂಡ್ ಪನ್ಪು ನಾವು ಇಂಜಿನ ಮುನ್ಸಿಪಾಲಿಟಿದ ತೊಟ್ಟಿ ಅತ್ತು ಮಾತೆಲ್ಲ ದಿಂಜೊಂದು ಬರ್ರ ಓಕೆ ಸೊ ಅವು ನಂಗೆ ಅವು ಯೂಸ್ ಇಜ್ಜ ಕೆಲವು ಟೆಕ್ನಿಕ್ ಉಂಡು ಉಪಯೋಗ ಇಜ್ಜ ಅದು ಐಕೊಂಜಿ ಮೆಮೊರಿ ಒಂಜಿ ಉಂದುಂಡು ಎಂಚಿನ ಸ್ಟೋರ್ ಆಪುಂಡು ಪಂಡದು ಓಕೆ ಐಕ್ ಮ್ಯಾಚ್ ಆಯ್ಜಿಂದ ಐನು ಡಿಲೀಟ್ ಮಂತ್ ಬಿಡ್ಕೊಂಡು ಓಕೆ ಸೊ ಬೊರ್ಚಂದಿನ ಪೂರ ನಮ್ಮ ತಲೆಟ್ ಜೀವನ ಐನು ಮೇಯ್ನ್ ಅರ್ಥ ಅಂತ ನೋಡು ಓಕೆ ಒಂಜಿ ಬಳಕೆ ಆಯ್ಜಿಂದ ಓಕೆ ನೆಟ್ ಮೆಮೊರಿ ನಿಗ್ಲಿ ಮೇಯ್ನ್ ತೇರಿಯೋಡಾಪನ ಎರಡು ದುಂಬಿ ನಂಜಿ PPT ರನ್ ಮನ್ಪೆ ನಿಗ್ಲಿಗೆ ಈ ಟೋಟಲ್ ಈ ಉದ್ದೇಶ ಓಕೆ ನಿಗ್ಲಿತ್ತೆ ಆಲ್ರೆಡಿ ನೀವು ಕಲ್ತಿಪ್ಪಾರೆ ಬೊಕ್ಕ ರಿಕಾಲ್ ಮನ್ಪರೆ ನೀವು ಕಲ್ತಿಪ್ಪಾರ ರಿಕಾಲ್ ಮನ್ಪರ ಸ್ಟ್ರಗಲ್ ಮಂತ ಇಪ್ಪಾರೆ ಐಕಲ್ ಮಲ್ಪ ಸೊಲ್ಯೂಷನ್ ಕೊರ್ಪೇನೆ ಓಕೆ ಇದಕ್ಕ ಕೆಲವು ಸರ್ತಿ ನಿಂಗೆ ಕಲ್ಪರ್ನೆ ಆಪುಜಿಂದು ಲಾಳು ಬತ್ತಿಪ್ಪೇರೆ ಕೆಲವು ಜನ ಓಕೆ ಒಂದು ಏಜ್ ಈ ಏಜ್ ಕಲ್ಪರ ಆಪುಜಿ ಓಕೆ ಈ ಏಜ್ ಕಲ್ಪರ ಆಪುಜಿ ಉಂಡದು ಅಂಚಿನ ಒಂದು ಸಿಚುವೇಶನ್ ಬರ್ಪುಂಡು ಅಭ್ಯಾಸ ಮಂತಿಪ್ಪ ನೆನೆಪುಡು ಉಂತುಜಿ ಏನ್ ಪಂಡದ ಓಕೆ ಓಕೆ ಒಂದು ಮೇಯ್ನ್ ಐಕ್ ಮೇಯ್ನ್ ಅದು ಸ್ವಲ್ಪ ಸೊಲ್ಯೂಷನ್ ಏನು ಅಕ್ಷರ ಕಲ್ಪನೆಡ್ಲ నేను ಎಂಚ ಈಜಿ ಸುಲಭ ಕಲ್ಪೊಲಿ ಪಂಡದು ಎನ್ನ ಮೇಯ್ನ್ ಎನ್ನ ಇಂಟೆನ್ಷನ್ ಇನ್ನಿತ್ತ ಕ್ಲಾಸ್ದ ಓಕೆ ದಯಪಂಡ ಈ ಅಕ್ಷರ ಪನ್ಪುನ ಕಲ್ಪನ ಮಲ್ಲ ವಿಷಯನೇ ಅತ್ತು ಅಕ್ಷರ ಕಲ್ಪನ ಮಲ್ಲ ವಿಷಯ ಲೈನ್ ಅವು ಆತಾ ಒಂದೊಂಜಿ ಆ ಬರೆನ ಒಂದೊಂಜಿ ತುಳುತ ಒಂದು ಕನ್ನಡದ ಒಂದು ಮಲಯಾಳಂದ ಓನ್ಲಿ ಲೈನ್ ಮಾತ್ರ ಇಟ್ಟಿಪ್ಪುನು ಅಪ್ಪನ ಐನ್ ಗ್ರಾಪ್ಸ್ ಮನ್ಪುನ ಒಂದು ತುಳುತ ಪಂಡದು ನಮ್ಮ ಬ್ರೈನ್ಗೆ ಫೀಡ್ ಮನ್ಪುನ ಮೇಯ್ನ್ ಇಪ್ಪನ ಓಕೆ ಅಪ್ಪ ನಮ್ಮ ಮೆದುಳು ಒರಿಯೋಡು ಪಂಡ ಹೂವೆ ಐನ ಅರ್ಥ ಮಂತರು ನಮ್ಮ ಹೂವು ಮಾತ್ರ ನಮ್ಮ ಮನಸ್ಸು ಒರಿಪುನು ಮೈಂಡ್ ಒರಿಪುನು ಪಂಡದು ಆ ಕಾನ್ಸೆಪ್ಟ್ನೇ ನಮ್ಮ ಈ ಲರ್ನಿಂಗ್ ನಮ್ಮ ಕಲ್ಪರ ನಮ್ಮ ಪ್ರಯತ್ನ ಮಂತಂಡ ಅವೇ ಮೆಥಡ್ ಕಲ್ತಂಡ ಫ್ರಾಂಕ್ಲಿ ಪನ್ಪೆ ಈ ತುಳು ಲಿಪಿನಿಗ್ಲೆ 2 ಗಂಟೆ ಒಂಜಿ ಗಂಟೆ ಕರೆಕ್ಟ್ ಫೋಕಸ್ ಬಂತಾರ ನೀವು 1 ಗಂಟೆ ಕಲ್ಪೊಲಿ 2 ಗಂಟೆ ಆರಾಮಡು ಕಲ್ಪೊಲಿ 4 ಗಂಟೆ ಆಯ್ತನ ಪರ್ಫೆಕ್ಟ್ ನೀರು ಬರ್ದೋಳಿ ಅರ್ಥ ನಮ್ಮ ಮೈಂಡ್ಗೆ ಆತ ಪವರ್ ಉಂಡು ಕೆಲವು ಸಲ ನಮ್ಮ ಡಿಮೋಟಿವ್ ಅಂತ ಇಪ್ಪ ದಿನಕ್ಕೂ ಒಂಜಿ ಅಕ್ಷರ ಕಲ್ತಂಡ ಯಾರು ನಿಗ್ಲಿ 30 ಇದು ಕಲ್ಪೋರ ಅಂಡದು ಅಥವಾ ದಿನಕ್ಕೂ 4 ಅಕ್ಷರ ಕಲ್ಪೊಲಿ ಓಕೆ ಅತನ ನಮ್ಮ ಎಂಚಾಪುಂಡು ನಂಕಿ ನಮ್ಮ ಮೈಂಡ್ ಪವರ್ ಮಸ್ತ್ ಇಪ್ಪುಂಡು ಓಕೆ
ಒರೋನಿ ಕಲ್ಪುನ ನಂಕ್ ಕೆಪಾಸಿಟಿ ಇಪ್ಪುಂಡು ನಮ್ಮ ಐಕ್ ಬುಕ್ ಒಂಜಿ ಬುಕ್ಕರಿನ ಪಾತ್ರೆಗೆ ಅಟ್ರಾಕ್ಟ್ ಆಪ ಅಂದಂದು ನಾಲ್ಕಲ್ಲ ನಾಲ್ ಇನ್ನು ನಾಲೆಂದು ನಾಲೆಕ್ ಫಿಕ್ಸ್ ಆದಿಪ್ಪುಂಡು ಮೈಂಡ್ ಓಕೆ ಒಂಜಿ ಸೊ ನಿಕ್ಲಿನ ಆ ಮೆಂಟಾಲಿಟಿ ಇತ್ತನ ಫುಲ್ ಇನಿ ಡಿಲೀಟ್ ಮಾಡ್ಕೊಳ್ಳಿ ಓಕೆ ನಮ್ಮ ಮೈಂಡ್ ಪವರ್ ಮಸ್ತ್ ಉಂಡು ನಂಕೇತ ಗೊತ್ತಿಜ್ಜಿ ಅತ್ತೆ ಓಕೆ ನಮ್ಮ 5% ಲೈ ನಮ್ಮ ಯುಟಿಲೈಸ್ ಮಂತೊಂಜ ಓಕೆ ಬುಕ್ ಆಯ್ತು ನಮ್ಮ ಮೈಂಡ್ ಎಂಚಿನ ಮಾತು ಒರಿಪುಂಡು ಓಕೆ ನಂಗೆ ದಿನಕ್ಕೆ 24 ಗಂಟೆ ವಾರೋಡು 7 ದಿನ ತಿಂಗಳು ಬದಲಾಡು ಒಂದು ಪೂರ ಇಂಟು ಬರ್ನಾಗ ಮಸ್ತ್ ದಿನ ಆಪನ ಅಲ್ಲ ಆ ದಿನಟ್ಟು ಮಾತ ಇನ್ಸಿಡೆಂಟ್ ನಂಗೆ ನೆನಪಾಪುಂಡ ನಮ್ಮ ಮೈಂಡ್ ಉಂತುಂಡ ಇಜ್ಜಿ ಆತ ಬೊರ್ಚನೆ ಪೂರ ಡಿಲೀಟ್ ಮನ್ಪುಂಡು ಅಪನ ಓ ಉಂತುಂಡು ಓಕೆ ಐಕೊಂಜಿ VIP ಇದು ಮನ್ಪೇರು VIP ಕಾನ್ಸೆಪ್ಟ್ ಓಕೆ ಓವೇ ಒಂಜಿ ವಸ್ತು ನಮ್ಮ ವಿಷಯಲು ನಮ್ಮ ಮನಸ್ಸುಡು ಉಂತೊಡು ಪಂಡ ಅವು ವಿಜುವಲ್ ರೂಪಡು ಬರೋಡು ನೀಲ ಅಕ್ಷರನೇ ದೆತ್ತೋನಿ ಓವೇ ಬರಲಿ ವಿಜುವಲ್ ರೂಪಡು ಬರೋಡು ಅಥವಾ ಫೋನಿಕ್ ಸೌಂಡ್ ಬರೋಡು ಒಂಜಿ ರಾಗ ಪಂಡ ಜಾಲೆಜ್ಜಿ ಖಾಲಿ ಆ ಫೋನಿಕ್ ಟ್ಯೂನ್ ಅತನೇ ಗೊತ್ತಾಪ ನಂಗೆ ಒಂದುವೇ ಬಂಡದು ಪ್ರೀವಿಯಸ್ ಎಕ್ಸ್ಪೀರಿಯನ್ಸ್ ಇಜ್ಜಿಂಡ ಇಮೇಜ್ ರೂಪಡು ಬರೋಡು ಓಕೆ ನಿಗಲಿತ ನಿಮಗೆ ಯಕ್ಷಗಾನ ತೂದಿ ಪರ್ವನ್ಕ ಓಕೆ ಇನಿ ಕೋಡ್ ಯಕ್ಷಗಾನ ತೂದು ಇನಿ ನಿಗ ಇಮ್ಯಾಜಿನ್ ಮಾಡ್ಕೊಂಡಾಗ ನಿಗ್ಲೆ ಫುಲ್ ನಿಗ್ಲೆ ನಮ್ಮ 100 ವಿಡಿಯೋ ರನ್ ಆಪುಜಿ ಓನ್ಲಿ ಕೆಲವು ಸ್ಲೈಡ್ ರನ್ ಆಪುನ ಇಮೇಜ್ ರೂಪಡು ಸ್ಲೈಡ್ ಆಪುನ ಐಕೆ ನಮ್ಮ ಕನೆಕ್ಟ್ ಆಪ ಓಕೆ ಇದು ನಿಗ್ಲಿನ ಪ್ರೀವಿಯಸ್ ಫಾಸ್ಟೆಡ್ ಓ ಮಾತ ನಂಗೆ ನೆನಪೊರಿಪುಂಡು ಕೆಲವು ಎಡ್ಡೆ ವಿಷಯಲು ಬುಕ್ಕ ಹಾಳು ವಿಷಯಲು ಪಂಡ ಪಂಚಿಂಗ್ ವೆರಿ ಇಂಪಾರ್ಟೆಂಟ್ VIP ಅವು ಇಂಪಾರ್ಟೆಂಟ್ ಉಂಡು ಅವು ಮಾತ್ರ ನೆನಪೊರಿಪುಂಡು ಓಕೆ ಒಂಜಿ ವಿಶೇಷಣ ಮಲ್ಲ ಎಲ್ಯ ಬೇಜಾರು ಖುಷಿ ಅಂಚಿನ ಮಾತ್ರ ನಂಗೆ ಮಂಡೆಡ್ ಒರಿಪುಂಡು ಓಕೆ ಬುಕ್ ಒಂಜಿ ಪರ್ಸನಲ್ ಪಂಡದು ನಮಕ್ ಕನೆಕ್ಟ್ ಆಯ್ಜಿಂಡ ಓದನಗ ಒರಿಡ ನಮಕ್ ಡೀಪ್ ಅದು ಕನೆಕ್ಟ್ ಆವಡು ಐಕ್ ಉದ್ದೇಶ ಬೋಡು ವೈ ಪಂಡದು ಬುಕ್ಕೊರಿಯಾಗ ಇಪ್ಪುನ ಸಂಬಂಧಪಟ್ಟ ಮೆಮೊರಿ ನಮ್ಮ ಮಂಡೆಡ್ ಉಂತು ವಾಯನ ಮಂಡೆ ಓಡಾಯ್ನು ಓಕೆ ನಂಗೆ ಗೊತ್ತಿತ್ತನಲ್ಲ ಜಾಸ್ತಿ ನಮ್ಮ ಮಂಡೆಡ್ ಉಂತುಜಿ ಸೊ ನಮ್ಮ ಈ ಮೂಜಿ ವಿಷಯನ ಕನೆಕ್ಟ್ ಮನ್ಪೋಡು ಓಕೆನಾ ಒಂದು ಅರ್ಥ ಮಾತಾಡಲ್ಲ ದಾಯ ಪಂಡ ಹೆಚ್ಚಿನಾಗ್ಲೂ ತುಳುಲಿಪಿ ಕಲ್ತಿಪ್ಪೇರು 2 ತಿಂಗಳನಾಗ ರಟದ ಓದಿಪುಂಡವು ಆತಾ ಉಕ್ಕಂಜಿ ಬಳಕೆ ಅವನಿಪ್ಪೋಡು ಯೂಸ್ ಮಂತ್ ಮಟ್ಟಿಗೆ ನಂಗೆ ಅವು ಸಬ್ ಕಾನ್ಶಿಯಸ್ ಮೈಂಡ್ ಬರ್ಪುಂಡು ಓಕೆ ನಮ್ಮ ಕಲ್ತನ ಓರಿಯಾಡ ಬಂಡ ಅವೇ ಮೆಥಡ್ ಒಂಜಾನಿಗ್ಲೆ ಐಕ್ ಪಂಚಿಂಗ್ ಕೊರೋಡು VIP ಈಗ ವಿಜುವಲ್ ರೂಪ ಕ್ಲೀನ್ ಆದ ಕೊರಂಡ ಬರ್ಪುಂಡು ಇದನ್ನ ಇಂಪಾರ್ಟೆನ್ಸ್ ಕೊರೋಡು ಪಂಡ ವಿಶೇಷಣ ಓಕೆ ಐಕೊಂಜಿ ಮೆಮೊರಿ ಟೆಕ್ನಿಕ್ ಏನೇ ಮುಲ್ಪನಿಗಳಿಗೆ ಈ ಅಕ್ಷರನು ನೆಕ್ ಮ್ಯಾಚ್ ಮಂತ್ ಬಿಡುತ್ತೆ ಐಕೊಂಜಿ ಪೆಗ್ಗಿಂಗ್ ಟೆಕ್ನಿಕ್ ಮನ್ಪೇರು ಪೆಗ್ ಪಂಡ ನಮ್ಮ ಒಂದು ಹತ್ತು ಆಯ್ತು ತರ ಭಯ ಬಣ್ಣ ಪೆಗ್ ಹತ್ತೆ ಓಕೆ ಪೆಗ್ಗಿಂಗ್ ಅನ್ನ ಹ್ಯಾಂಗಿಂಗ್ ಮಾಡದು ಕಾನ್ಸೆಪ್ಟ್ ಇಂಚಿನ ಹ್ಯಾಂಗಿಂಗ್ ಇದ ಇತ್ತ ನಮ್ಮ ಇಲ್ಲಡೆ ಇತ್ತ ಡ್ರೆಸ್ ಬರೋಲ್ಲ ಓಕೆ ನಮ್ಮ ಆಫೀಸ್ ಬರ್ತದೆ ಇತ್ತನಲ್ಪ ಒಂಜಿ ಡ್ರೆಸ್ ಮುಲ್ಪ ಒಂಜಲ್ಪ ಶೂ ಅಲ್ಪ ಒಯ್ದು ತಕ್ಕಣ ಬುಕ್ಕ ಮನದಲ್ಲಿ ನಂಗೆ ಬೋರ್ಡನ್ನ ತಿಕ್ಕುಜಿ ಅಪ್ಪಂಡ ಐ ನಮ್ಮ ಒಂಜಿ ಕಡೆ ಹ್ಯಾಂಗ್ ಆಡ ದೀಪ ಪೆಗ್ಗಿಂಗ್ ಅಂದ್ ಹ್ಯಾಂಗಿಂಗ್ ಮಂತಿಪ್ಪ ನಂಗೆ ಬೋರ್ಡ್ ಆನಾಗ ಅಡೆ ಪೋದು ದೆತೊನ್ಬ ಕೈ ಬಾರ್ದು ದೆತೊನ್ಬ ಆತಾ ಅವೇ ಟೆಕ್ನಿಕ್ ನಮ್ಮ ಮೂಲ ಅಡಾಪ್ಟ್ ಮನ್ಪುಣ ಓಕೆ ಈ ಅಕ್ಷರ ಇಂಚ ಉಂಡು ಒಂದು ಮುಲ್ಪ ಉಂಡು ಅಂಡದು ಓಕೆ ಒಂದು
ಒಂದು ನಂಗೆ ನೆಟ್ ಕಲ್ಪರೆಪನ ಅಕ್ಷರ ಹತ್ತು ನಿಗ್ಲಿಕ್ಕಿತ್ತೆ ಈ ಟೆಕ್ನಿಕ್ ಕಲ್ಪರೆಪನ ಓರ ಕಲ್ತು ನಿಗ್ಲೆ ಪರ್ಮನೆಂಟ್ ನಿಗ್ಲಿ 2 ವರ್ಷ 3 ವರ್ಷ 5 ವರ್ಷ ಕೂಡ ಕೇಳಲಿ ಈ ಟೆಕ್ನಿಕ್ ನಿಗ್ಲೆ ಕರೆಕ್ಟ್ ಅಡಾಪ್ಟ್ ಮಾಡ್ತಾರಲ್ಲ ಏನ್ ಬರೆದು ಕೊರ್ಪೆ 2-3 ವರ್ಷ ನಿಗ್ಲಿ ಮುಟ್ಟು ಜರ್ನಲ್ಲ ನಿಗ್ಲೆಗೆ ಬರ್ಪುಂಡು ಓಕೆ ಅರ್ಥ ಅಂಡ ಓಕೆ ಅಪ್ಪನ ಎಂಚ ಕೊರ್ಪುಣ ಏನೊಂಜಿ ಒಂಜೊಂಜಿ ಅಕ್ಷರಗಳ ಐಕ್ ನಮ್ಮ ಮ್ಯಾಚ್ ಮನ್ಪೋಡು ಓ ಒಂಜಿ ವಸ್ತು ತಂದು ಮ್ಯಾಚ್ ಮನ್ಪೋಡು ನಂಗೆ ಗೊತ್ತಿತ್ತು ನಾವೇ ಓಕೆ ಇತ್ತ ನಮ್ಮ ಇತ್ತ ಕಲ್ಪನೆ ಎಂಚ ಅನ್ಪುವ ಬರೆದು ಮಿತ್ತು ಕಲ್ಪುವ ಆ ಮೆಥಡ್ ವರ್ಕ್ ಆಪನ ಜೋಕ್ಲೆಗೆ ಮಾತ್ರ ಮಲ್ಲಾಗ್ಲೆಗೆ ಆದ ಮಿತ್ತು 25 ಸರ್ತಿ 100 ಸರ್ತಿ ಬರೆಯಲಿ ನಿಗ್ಲೆಗೆ 2 ತಿಂಗಳ ರಟ್ಟ ತೋದಿಪ್ಪು ಅರ್ಥನಾ ಅವು ಅಗ್ಲು ದಾಯ ಬರೆಯಡ್ ಬಂಡ ಅಗ್ಲೇನ ಬಾಡಿ ಮೈಂಡ್ ಅವೇ ಟ್ಯೂನ್ ಆದಿಪ್ಪುಚ್ಚಿ ನಮ್ಮ ರೆಡಿ ಉಂಡು ಇತ್ತೆ ಮೈಂಡ್ ಇಲ್ಲ ಬಾಡಿ ಇಲ್ಲ ಫುಲ್ ಸಿಂಕ್ ಅದು ರೆಡಿ ಉಂಡು ಕರೆಕ್ಟಾ ಓಕೆ ಅಪ್ಪ ನಂಗಿತ ಒಂಜಿ ಅಕ್ಷರ ಅಥವಾ ಒಂಜಿ ಲೈನ್ ಕೊಂಡ ಇಂಚನೆ ಒಯ್ಪು ಪಂಡ ನಂಗೆ ಒಯ್ಪರಪ್ಪಜ ಅಕ್ಷರ ಇಸ್ ನಥಿಂಗ್ ಬಟ್ ಕಾಲ್ ಲೈನ್ ಆತೆ ಈಗ ನಮ್ಮ ಪುದಾರ ಕೊಡ್ತಾನ ತುಳುತ್ತಾ ಹಿಂದಿದ ಓಕೆ ಓಕೆ ಒಂಜಿ ಕಾನ್ಸೆಪ್ಟ್ ಅಪ್ಪನ ಈ ಪ್ರತಿ ಒಂಜಿ ಅಕ್ಷರಗಳ ಏನಿಗ್ಲಿಕ್ಕೆ ಸ್ವಲ್ಪ ಮ್ಯಾಪಿಂಗ್ ಅಂತ ಕೊರ್ಪೆ ಓಕೆ ಐಕೆ ಅರ್ಥ ಬೋಡು ಓಕೆ ಅರ್ಥ ಬೋಡು ಒಂದು ಇಂಚ ಓಕೆ ಆ ಪಂಡ ಐಕೆ ನಂಜಿ ವಸ್ತು ಕೊರ್ಪೇನೆ ಆ ಗುಣಲಕ್ಷ ಆ ವಸ್ತುದ ಮುಖಾಂತರ ನಿಗ್ಲ ದೆಪ್ಪುಡು ಆ ಅಕ್ಷರ ಒಂದು ಇಂಚ ಬಂಡದು ಒರನಂಕ ಮಮೆರೆಗೆ ಚೂರು ಹಿಂಟ್ ಸಿಕ್ಕಂಡ ಅವು ದೆತೊಂಡು ಓಕೆ ಓಕೆ ಬುಕ್ ಒಂಜಿ ನಮ್ಮ ಮೆಮೊರಿ ಕನ್ಫ್ಯೂಸ್ ಮನ್ಪರ ಬಲ್ಲಿ ನೆಟ್ ಕ್ಲಾರಿಟಿ ಇತ್ತನ ಮಾತ್ರ ನಮ್ಮ ಮೈಂಡ್ ವರ್ಕ್ ಆಪುನ ನಮ್ಮ ಕ್ಲಾರಿಟಿ ಇತ್ತೆ ನಮ್ಮ ಅಕ್ಷರ ಮನ್ಪುನ ಒಂದು ತುಳುತ ಅಕ್ಷರ ಕನ್ನಡದ ನೆತ್ತ ಅಕ್ಷರದ ಲೆಕ್ಕ ಉಂಡು ಒಂದು ಇತ್ತ ಒಂಜಿನ ಡಾ ಅಂದಿತ್ತಂಡ ಕನ್ನಡದ ಡಾ ಕನ್ನಡದ ಬಾದ ಲೆಕ್ಕ ತೋಜುಂಡು ಓಕೆ ಕನ್ನಡದ ಬಾದ ಲೆಕ್ಕ ತುಳುತ ಡಾ ಉಂಡು ನಮ್ಮ ಕಲ್ತ ನಾವು ಉಂಡು ದಯಪಂಡ ಮೈಂಡ್ ಜಗಳ ಸುರಪ್ ನಲ್ಪ ಕನ್ಫ್ಯೂಸ್ ಸ್ಟೇಟ್ ಆಪುಂಡು ರಡ್ಲ ಅಕ್ಷರ ಅಂದ್ ಓಕೆ ಸೊ ಏನಿಗ್ಲಿ ಕೆಲವು ಹಿಂಟ್ ಕೊರ್ಪೆ ನೆಟ್ ನಿಗ್ಲಿ ಬರೆಯೋಡು ಇಜ್ಜಿ ನಿಗ್ಲಿ ಏನಿಗ್ಲಿ ಬರೆಯೋದು ಕಲ್ಪಲೆ ಅಂದ್ರೆ ನಿಗ್ಲಿ ಗಾಳಿ ಇಡ್ಲ ಬರೆಯೋಲಿ ನಿನ್ನ ಅಭ್ಯಾಸ ನಿಗ್ಲೆಲ್ಲ ನಿಗ್ಲಿಗೆ ಇಂಜಿನ ಎಲ್ಲ ನಿಗ್ಲಿ ಟ್ರೈನ್ಡ ಒಲ ಬಸ್ ಸ್ಟ್ಯಾಂಡ್ ಒಂದು ದಿಪ್ಪರ್ ಅಯ್ನ ರಿಕಾಲ್ ಮನ್ಪೋಲಿ ಖಾಲಿ ಕೈಟ್ ಈ ಜನ ನಿಮ್ಮ ಕೈಟ್ ಬರೆಯೋಲಿ ಅಥವಾ ಕುಲ್ಲು ದಿಪ್ಪರ್ ತೋಡೆಟ್ಟು ಬರೆಯೋಲಿ ಅಭ್ಯಾಸ ಮನ್ಪೋಲಿ ಓಕೆ ಅರ್ಥ ಅಣ್ಣ ಕಾನ್ಸೆಪ್ಟ್ ಇಂಟ್ರೆಸ್ಟಿಂಗ್ ಇಂಟ್ರೆಸ್ಟ್ ಇತ್ತನ ಕೈದಾರ ಮೇಲೆ ಮಾತಾಡಲ್ಲ ಅರ್ಥ ಸೂಪರ್ ಯಸ್ ಗುಡ್ ಅಪ್ಪನ ಏನ್ ಕೆಲವು ವಸ್ತು ಕೊರ್ಪೆ ಐನ್ ನಿಗ್ಲೆ ನೆನಪು ದಿಯೋಣ ಏನಪ್ಪ ಐಕ್ ಮೀನಿಂಗ್ ಕೊರ್ಪೆ ಐನ್ ನಿಗ್ಲೆ ಅರ್ಥ ಮಾಡ್ತ ನೋಡು ಓಕೆನಾ ಮತ್ತೆ ನಿಗ್ಲೆ ತುಳು ಅಕ್ಷರ ತೂತಾರ ನಿಗ್ಲಿತ ದಾಲ್ ಬರೆಯಲೆ ಬರ್ಚಿ ಕಣ್ಣುಗುಲಾದು ತೂಂಡ ನಿಂಚ ಓ ಒಂದು ನಮ್ಮ ತುಳು ಅಕ್ಷರ ಆತಿ ಓಕೆ ಆ ಇ ಉ ಋ ಋ ಎ ಐ ಓ ಔ ಅಮ್ಮ ಹ ಇಂಚೆ ತುಳುತ ಅಕ್ಷರ ತುಳುತ ಕನ್ನಡ ಅದಕ್ಕೆ ತುಳು ಅದಕ್ಕೆ ಇಂಗ್ಲಿಷ್ ಓಕೆ ಇದು ನಮ್ಮ ಸ್ವರ ಈ ಸ್ವರ ನಿಗ್ಲ ಎಡ್ಡ ಜೋಗ್ಲು ಖಾಲಿ 5 ನಿಮಿಷ ಕಲ್ತಾಪುಂಡು ನಮ್ಮ 8 ವರ್ಷ ನಮ್ಮ ಕನ್ನಡ ಕಲ್ಪರ 8 ವರ್ಷ ದೇತಂದ ಕನ್ನಡ ಹಿಂದಿ ಕಡಿಮೆ 2-3 ವರ್ಷ ಮೂಜಿ ನಡಿ ಆಯ್ತಾ ಋಷಿ ಋಷಿ ಕಮಂಡಲ ಓಕೆ ಎ ಏರು ಐ ಕೈ ಓ ಓಂ ಔಡ್ ಬಂಡಿನ ಲಿಪ್ಸ್ ಓಕೆ ಲಿಪ್ಸ್ ಶೇಪ್ ಈ ಶೇಪ್ ನಮ್ಮ ಕಾವರಳೆ ಖರ ಖಡ್ಗದ ಹಿಡಿ ರೌಂಡ್ ಬತ್ತು
ಗ ಗರ್ಗಸ ಟಾಪ್ ಎಡ್ಜ್ ಹಿಡ್ದು. ಹಾ